ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರು ಮತ್ತೆಲ್ಲ ನಿಖಲ್ ತೊಂದಲ್ಲರು ಭಾಗಿರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಏನಿಯನ್ ನಮಗೆ ಶಾಲೆಗೆ ಹೋದು ಆಯೆ ಶಾಲೆ ಅಂಗನವಾಡಿ ಬುಡ್ನಾಗ ಅಲ್ಪ ದಾಲ ಎಂಗ್ಲು ಕೊರತು ಇಜ್ಜಾಂಡ್ ಆ ಟೈಮಲ್ಲಿ ಎಂಗ್ಲಿ ಕೊರಿಯರ ದಾಲ ಇಜ್ಜಾಂಡ್ ಕೈಟ್ ಅಂಚಾಯನ ಹಿಡ್ದವರ ಆಯೆ ದಾದನ ಕೊರೋಡಮ್ಮ ಅಂಗನವಾಡಿದ ಶಾಲೆಗೆ ಪಂಡದು ಅಂಚ ಎಂಗ್ಲು ಗೊಬ್ಬುನ ಪಂಡ ಹೈಟ್ ಕೆಲವು ಪ್ರಾಣಿಲ್ನ ಇಂದು ಪೂರ ಜೋಕ್ಲಿಗೆ ಅಂಗನವಾಡಿದ ಜೋಕ್ಲಿಗೆ ಕೊರಿಯರಂದು ಕೊನತ್ತ ಅಂಚೆನೆ ಅಲ್ಪರ್ದ ಸೀದಾ ಎಂಕ್ಲು ಐತೆ ರಿಕ್ಷೋಡ್ ಪೋವೊಂದುಲ್ಲ ದಾಯಿಗೆ ಪಂಡ ಎಂಕ್ಲೆ ಮಸ್ತ್ ಖುಷಿ ಇತ್ತ ದಿನ ಅಂಚ ಎಂಕ್ಲಿತೆ ಪೋವೊಂದುಲ್ಲ ತುಳ್ಳಿ ಬೊಡ್ಡಿ ಬತ್ತಂದು ತುಲೆ ಅಂಚ ಎನ್ನ ಹಸ್ಬೆಂಡ್ ಒಂಜಿ ಸ್ಕೂಟಿ ದಿಪ್ಪುಗ ಅಂದು ಬತ್ತ ಅಂಡ ಎಂಕೊಂದು ಸರ್ಪ್ರೈಸ್ ನೆರ್ದು ಮೇಂಗೆ ಗೊತ್ತೇ ಇಜ್ಜಾಂಡ್ ಎಂಡ ಪಂಡದಲ ಇಜ್ಜಾಂಡ್ ಅಂಡ ಬುಕ್ಕ ಇಂದು ದೆಪ್ಪರೆ ಪೋಪುನಾನಿ ಬರೋಡು ಅಂಚೆ ಅಂಚ ಪಂದಾನಾಗ ಇಂಕ್ ಸರ್ಪ್ರೈಸ್ ಅದು ಲೆತ್ತೊಂದು ಪೋದು ಅಂತಿರು ಅಂಡ ವೀಡಿಯೋ ಮನ್ಪುನಾಗ ಯಾನು ವೀಡಿಯೋ ಮಂತೊಂದು ಪೋಯಿನದಾರ ಯಾನು ವೀಡಿಯೋ ಇಂಚ ಪನ್ನೊಂದುಲ್ಲೆ ಅಂಡ ಇಂಕ್ ಸರ್ಪ್ರೈಸ್ ಆದಿತ್ತಂದು ಮಸ್ತ್ ಖುಷಿಯಾನ ಅಡಿಗೆ ತಂದು ಪೋದಾನಾಗ ಅಂಡ ಎಂಡ ಪಣಂದೇನೆ ಬುಕ್ಕಿಂಗ್ ಬರೋ ಮಂತಿರ್ವಣದು ಚೂರು ಬೇಜಾರಿತ್ತಂಡು ಅಂಡಲ ಮಲ್ಲ ಇಜ್ಜಿ ದೆತ್ತೆರತ್ತ ಅಂದು ಒಂಜಿ ಖುಷಿ ದಯ ಪಂಡ ಏತೋ ವರ್ಷದ ಕನಸು ನನಸಾಂಡ್ ಪನ್ಪಿನ ಒಂಜಿ ಖುಷಿ ಇತ್ತೆದತ್ತು ಯಾನ ಮದ್ಮೆ ಆಯಿನ ಟೈಮುಡು ಎಂಕ್ಲು ಮದಿಮೆದ 13 ವರ್ಷ ಅಂಡ್ 13 ವರ್ಷ ದುಂಬೇ ದೆಪ್ಪುಡೊಂದಿತ್ತ ಅಂಚ ಎಂಚಲ ಆ ಕನಸು ನನಸಾದು ಪೋಂಡು ಅಂಚನೆ ಐತಲೆಕ್ಕಡು ಗಮ್ಮತ್ಲ ಎಂಕ್ಲೆಗ್ ಒಣಸ ಬಿರಿಯಾನಿ ಬುರ ಕೊರಿಯರು ಅಂಚನೆ ಕುಡು ಒಂಜಿ ಎಂಕ್ಲೆನ್ಲಡೆ ಐಟಮ್ ಬತ್ತನದ ಅದೇ ಪಂಡ ಮಸ್ತ್ ಖುಷಿ ಅಂಡ್ ಇಂದು 2 ದಿನ ದುಂಬೇ ಬತ್ತಿತ್ತಂಡು ಅಂಡ ಏನು ವೀಡಿಯೋ ಮಾತ್ರ ನೆತ್ತ ಒಟ್ಟಿಗೆನೆ ಪಾಡೊಂದುಲ್ಲೆ ಇಂಕ್ ಮಾತೆರ್ನ ಇಲ್ಲಡ್ಲ ಪೋದು ಕೆಲವೆರ್ನ ಇಲ್ಲಾಡ್ ತೂದಾನಾಗ ಓವನ್ ಇಪ್ಪುನ ಅಂಡ ಸತ್ಯವಾದ ಪನ್ಪೆ ಇಂಕ್ ಓವನದ ಬಗ್ಗೆ ದಾಲ ಗೊತ್ತುಜಿ ಅವೇನು ಯೂಸ್ ಮನ್ಪುನ ಇಂಚ ಇಟ್ಟು ದಾಯ್ತ ಮಾತ ದಿಯೋಲಿ ದಾಲ ಗೊತ್ತುಜಿ ಆಂಡಲ ಎನ್ನ ಹಸ್ಬೆಂಡ್ ಸ್ಕೀಮುಡು ಇಂಚಿಂಚಿನ ಉಂಡು ನಿಕ್ಕ ಹೋಗ್ಬೋಡು ಅನ್ನಗ ಯಾನು ಸೆಲೆಕ್ಟ್ ಮಾಡ್ತೀನಿ ಓವನ್ ಸೆಲೆಕ್ಟ್ ಮಾಡ್ತದೆ ಇಲ್ಲಡೆ ಪತ್ತೊಂದು ಬತ್ತದ ಏಕ ಅವಿನ ಎಂಚ ಉಂಡು ಒಂದು ಪಂಡದು ಓಪನ್ ಮನ್ಪುನಾಗ ಓಪನ್ ಮಾಡ್ತಾ ತೂದನಾಗ ಇಂಚಿನ ಪುರ ಉಂಡು ಹೈಟ್ ತೋಜ ಒಂದುಂಡು ನಿಕ್ಲೆ ತೂವೊಂದು ಇಪ್ಪರು ಹೈಟ್ ಬೋಡಾಪಿಲೆಕ್ಕ ನಮಗೆ ಟಿಕ್ಕ ಮನ್ಪುನ ಅಂಡ ಬುಕ್ಕ ಕೇಕ್ ಸಮೋಸ ಮೀನು ಫ್ರೈ ಅಂಚ ಪೂರ ಮನ್ಪೊಲಿಂದ ಪಂಡದು ಹೈಟ್ ಉಂಡು ಅಂಡ ಸತ್ಯವಾದ ಪನ್ಪೆ ಎಂಚ ಮಲ್ಪೊನನ್ನು ಗೊತ್ತುಜಿ ಏರೆಗಾಂಡಲ ನೆತ್ತ ಬಗ್ಗೆ ಏನಾದ್ರು ಜಾಸ್ತಿ ಗೊತ್ತಿತ್ತು ನಾಕ್ಲು ಇಪ್ಪರು ನೆತ್ತ ಬಗ್ಗೆ ಗೊತ್ತಿತ್ತು ನಾಕ್ಲು ಓವೇನು ಏತೆಟ್ ಎಂಚ ದಾದ ಮಾತ ಅಂದು ಪಂಡದು ಎಂಚ ದೀಪುನು ಪಂಡದು ಕಮೆಂಟ್ಸ್ ಮೂಲಕ ತೆರಿಪಲೆ ಓಕೆ ಸತ್ಯವಾದಲ ಎಂಕ್ ಗೊತ್ತುಜಿ ಕೊಂತುದೀದ ಸುಮಾರು ಸಮಯನೇ ಅಂಡ ಎಂಕೈತ ಬಗ್ಗೆ ದಾಲ ಗೊತ್ತುಜಿ ದಾಲ ಮಂತುಜಿ ಅಂಡ ಎನ್ನ ಮಗ ಕೊಂತಂಡಲ ಗೊತ್ತುಂಡು ಇಂಕ ಆತಲ ಗೊತ್ತುಜಿ ತುಲೈಟ್ ಈತ್ ಐಟಮ್ ಕೊರ್ದಿಪ್ಪೆರ್ ಐತ ಉಲ್ಲ ಈತ್ ಪೂರ ಇಪ್ಪುಂಡು ಅಂಚ ಒಂಜಿ ಬತ್ತನಂದು ಒಂಜಿ ಖುಷಿ ಬುಂಡ ಅಂಚ ಎಂಕ್ಲೆ ಇಲ್ಲಡ್ ಡಬಲ್ ಧಮಾಕ ಅಂಚ ಒಂಜಿ ಮಸ್ತ್ ಖುಷಿ ಆವೊಂದುಂಡು ಅಂಡ ಅಂದು 2 ದಿನ ದುಂಬೆ ಬತ್ತದುಂಡು ಅವು ಎಂಕ್ ಗೊತ್ತಿಪ್ಪಂದೆ ಪೋಯಿನ ಒಂದು ಸ್ಕೀಮುದ ಅವು ಎಂಕುಲು ಬೆಂತನ ಪೈಸೆ ಪೂರ ಒಟ್ಟು ಅಂಥದ್ದು ಲೋನ್ ಪೂರ ದೆತ್ತದು ಓಕೆ ಈ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪೆ ಓಕೆ ಬಾಯ್.